Hello friends, welcome back to Shetty's Food Health Beauty YouTube channel. ಮಾತ್ರೆಗಳನ್ನ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ ರೆಸಿಪಿ ಬಯೋಟಿನ್ ಪೌಡರ್. ಒಂದೇನು ಮಲ್ಪರ ಬೋರ್ಡ್ ಹಾಪಿನ ಇಂಗ್ರೀಡಿಯೆಂಟ್ಸ್ ಪಂಪ್ಕಿನ್ ಸೀಡ್ಸ್, ಸನ್ಫ್ಲವರ್ ಸೀಡ್ಸ್, ವಾಟರ್ಮೆಲನ್ ಸೀಡ್ಸ್, ರೆಡ್ ಥರದ ಎಳ್ಳು, ಬಿಳಿ ಬೊಕ್ಕ ಕಪ್ಪು, ಅಗಸೆ ಬೀಜ, ಏಲಕ್ಕಿ ಫ್ಲೇವರ್ಗೆ, ಬಾದಾಮ್, ವಾಲ್ನಟ್. ಸೊ ಬಯೋಟಿನ್ ಪೌಡರ್ ನಮ್ಮ ಡೇ ಟು ಡೇ ಲೈಫ್ಡ್ ನಮ್ಮ ದಾಯಿ ಗೆತ್ತ ನೋಡಿ ಬಂದು ಮಸ್ತ್ ಜನಕ್ಕೆ ಒಂಜಿ ಕ್ವೆಶನ್. ನಮ್ಮ ಹೇರ್ಗೆ ಬೊಕ ಸ್ಕಿನ್ಗೆ ಬಯೋಟಿನ್ ಪೌಡರ್ ಮಸ್ತ್ ಅಗತ್ಯವಾಯಿನ ಒಂಜಿ ಅಂಶ. ಒಂದಿನದ್ದು ನೆಟ್ ನಮ್ಮ ಬಾಡಿಗೆ ಬೋಡಾಪುನ ಮಾತಾ ನ್ಯೂಟ್ರಿಷನ್ನ ಈ ಪೌಡರ್ ನಮಗೆ ಒದಗಿಸೋದು ಕೊರಪುಂಡು. ಸೊ ಒಂದೇನಿತ್ತೆ ತುಲೆ ಯಾನು ಲೈಟ್ ಆದ ಫ್ರೈ ಮನ್ಪುನ ವಿಧಾನಲ್ಲ ಯಾನ್ನೆಟ ತೋಜಾದೆ ತೂವೊನ್ನೆ ಒಂಜಿ ಬಾಣಲೆನ ಕಂಪ್ಲೀಟ್ ಅದು ಡ್ರೈ ಮಂತೊನ್ನೆ ಐಟ ನೀರ್ದ ಪಸೆ ಬರಬಲ್ಲಿ ಇದನ್ನ ಯಾನು ಬಾದಾಮ್ ಬೊಕ ವಾಲ್ನಟನ್ನು ಆ್ಯಡ್ ಮಂತೊಂದುಲ್ಲೆ ಲೈಟ್ ಲೋ ಫ್ಲೇಮ್ ಹಿಡ್ದಿದ್ದು ಲೋ ಟು ಮೀಡಿಯಮ್ ಫ್ಲೇಮ್ ಹಿಡ್ದಿದ್ದು ಫ್ರೈ ಮಂತೊನ್ನೆ ಅವೇನು ಕಪ್ಪಾಯರ ಬುಡೊಡ್ಚಿ. ಸೊ ಇತ್ತೆ ತುಲೆ ಅವೇನು ಫ್ರೈ ಮಂತ್ಗೆ ತಂದು ಒಂಜಿ ಬೌಲ್ಗೆ ಪಾಡೊನ್ನೆ ನೆಡೆ ಸನ್ಫ್ಲವರ್ ಸೀಡ್ಸ್ ಪಾಡೊಂಡೆ ಅವು ಫ್ರೈ ಆ್ಯಂಡ್ ಐತೊಟ್ಟಿಗೆ ಪಂಪ್ಕಿನ್ ಸೀಡ್ಸ್ ಬೊಕ ವಾಟರ್ಮೆಲನ್ ಸೀಡ್ಸನ್ನು ಆ್ಯಡ್ ಮಂತದ್ದು ಫ್ರೈ ಮಂತೊಂದುಲ್ಲೆ. ಒಂದಿನ ನಮ ಒಂಜಿ 2 years ಜೋಕ್ಲೆಗ್ಲ ಕೂರೊಲಿ ಅತ್ತನ 1 year ಅಬೌವ್ ದ ಜೋಕ್ಲೆಗ್ ಅಕ್ಕಲೆಗ್ ಒಂಜಿ 1/2 teaspoon ದಾತು ಅಕ್ಕನ ಫುಡ್ಗೆ ನಿಕಲ್ ಆ್ಯಡ್ ಮಂತದ್ಲ ಕೂರೊಲಿ. ಜಾಸ್ತಿ ಬರ್ಚಿ ಒಂಜಿ ಅರ್ಧ ಸ್ಪೂನ್ ಜೋಕ್ಲೆಗೆ ಯಾವುಂಡು ಇದು ನಮ ಒಂದಿನ ಎಂಚ ಕನ್ಸ್ಯೂಮ್ ಮನ್ಪುನ್ ಪಂಡ ನಮ ಒಂಜೆರ್ದು 2 ಸ್ಪೂನ್ ದಾತು ಈ ಪೌಡರನ್ನು ಬಾಯಿಗೆ ಪಾಡ್ಲೆ ಐರ್ದ ಬೊಕ್ಕ ಉಗುರು ಬೆಚ್ಚಗಿನ ಪೇರು ಸಿಪ್ ಬೈ ಸಿಪ್ ಪರ್ಲೆ ಈತೆ ಮಲ್ಪೊಡಾಯಿನಿ ಒಂದು ದೆತ್ತೊನೆ ಯಾರಲ್ಲ ಈಸಿ ಒಂಜಿ ಸಲ ಮಲ್ತ ದೀವೊಂಡ ನಿಕ್ಲೆ 15 ಡೇಸ್ಗೆ ಅಂಥದ್ದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಆಯ್ನಾತು ಗ್ಲಾಸ್ ಕಂಟೈನರ್ಡ್ ಸ್ಟೋರ್ ಮಂತ್ ದೀವೊಂದೆ. ಸೊ ತೂಲೆ ಇತ್ತೆ ಒಂದು ಚಪ್ಪಾಯಿ ಬೊಕ್ಕ ಇತ್ತೆ ಏನು ಮಾತ ನೆಟ್ಟೆ ನಿಕ್ಲೆ ತೊಚಪಾಯಿನ ಇಂಗ್ರೀಡಿಯೆಂಟ್ಸ್ಲ ಲೋ ಫ್ಲೇಮ್ ಹಿಡ್ದಿದ್ದು ಫ್ರೈ ಮಂತ್ ಗೆತ್ತೊಂಡೆ ಚಪ್ಪಾಯಿ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾರ್ದು ಪೌಡರ್ ಮಂತೊಂದೆ. ರೋಸ್ಟ್ ದಾಯ್ ಮನ್ಪುನ್ ಪಂಡ ಅವು ಪೌಡರ್ ಮನ್ಪರೆ ನಮಗೆ ಈಸಿ ಆಪುಂಡು ಅಂಚೆನೆ ಡೈಜೆಷನ್ನ ಈಸಿ ಆದದು ಆಪುಂಡು ಉಂಟು. ಸೊ ತುಲೆ ಒಂದು ಸೆಕೆಂಡ್ ಬ್ಯಾಚ್ ನಾನು ಒರಿದಿನೇನು ಪೌಡರ್ ಮಂತೊಂದುಲ್ಲ. ಸೊ ಈ ರೀತಿ ನಮ್ಮ ಪೌಡರ್ ಅದು ಬೈದಂಡು ನಿಕ್ಲೆಗೆನ್ನ ಈ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋಗೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಆಯ್ನಾತು ಏರ್ ಮಾತ ನನ್ನ ಸಬ್ಸ್ಕ್ರೈಬ್ ಮಂದಜರ್ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಈ ಮುಖಾಂತರ ಪನ್ಪೆ ನೆಟೆ ಯಾನು ಒಂಜಿ ಗ್ಲಾಸ್ ಕಂಟೈನರ್ಡ್ ಸ್ಟೋರ್ ಮಂತಿಗೊಂಡೆ ಈತೆ ಬೊಕ್ಕೊಂಜೆಂಡ ಪ್ಲಾಸ್ಟಿಕ್ ಕಂಟೈನರೆಲ್ಲ ಸ್ಟೋರ್ ಮನ್ಪೊಲಿ ನೋ ಇಶ್ಯೂಸ್ ಆಂಡ ಗ್ಲಾಸ್ ಕಂಟೈನರ್ ಬೆಸ್ಟ್ ಸಿಂಪಲ್ ಆದ ಯಾನೊಂಜಿ ನಿಕ್ಲೆ ಈಸಿ ವೇಟ್ ತೊಜಪಾಯಿ. ಒಂದು ವರ್ಕಿಂಗ್ ವುಮೆನ್ ಆದಿಪ್ಪಡು ಏತೆ ಬ್ಯುಸಿ ಇಪ್ಪುನ ಪರ್ಸನ್ಗ್ಲ ಅಕ್ಲ ಡೇ ಟು ಡೇ ಲೈಫ್ಡ್ ಅಕ್ಲಿ ಇಂಚ ಮಲ್ತದೀವೊಂಡ ಅಕ್ಲಿಗೆ ಈಸಿ ಆದ ಅಕ್ಲ ಬಾಡಿಗೆ ಬೋಡಾಪ್ನ ನ್ಯೂಟ್ರಿಷನ್ ತಿಕ್ಕೊಂಡು ಜೋಕ್ಲೆಗ್ಲ ಅಂಚನೆ ಒಂಜಿ ಗ್ಲಾಸಲ್ಲಿ ಚೂರು ಪೇರಿಗೆ ಒಂದೇನು ಒಂಚೂರು ಪಲ್ಸ್ ಮಂತು ಕೊರಲೆ ಖಾಲಿ ಪೇರು ಬರ್ಪುನೆ ಇರ್ತು ಒಂದೇನು ಒಂಚೂರು ಪಲ್ಸ್ ಮಂತು ಕೊರೋಣ ಜೋಕ್ಲೆ ಪರಿಯೆಲ್ಲ ಟೇಸ್ಟಿ ಆದಿಪ್ಪು. ಸೊ ಇದು ನಮ್ಮ ಪೌಡರ್ ರೆಡಿ ಆದುಂಡು. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.